ಅದೇ ಬೋರ್ಡ ಬೇರೆ ಇಂದು ಇಲ್ಲ ಏನಾಯ್ತಾ ಗೊಬ್ಬುಣ ಬಿಡ್ತು ಬೇದಾಳು ಅಜ್ಜಿ. Hi guys, welcome back to my YouTube channel. ತುಳಿತೇನೆ ನೆಹರು ಮೈದಾನ ಬಂದ ನಮ್ಮ ಪೂರ ಫ್ರೆಂಡ್ಸ್ ರೊಟ್ಟಿಗೆ ಹೋಯ್ತು ಬರ್ರಿದ್ದೆ ತುಲೆ ಮೂಲ ಸಂತೆ ಬರಬೈದುಂಡು ಪಲ್ಲಿಕ್ ಬೋಣ ದಾಳವನ ಆಯ್ ಬಂತು ತುಲೆ ಮಸ್ತ್ ಸಂತೆ ಉಂಡದ ದೊಂಬುಗಂತ ಬಾರ ಫ್ರೆಂಡ್ಸ್ ಅಕ್ಕಲ್ ಬಾಕಿ ಅಲ್ಪ ತೂಂದಿಲ್ಲಿರಿಯ ಬ್ಯಾಗ್ ಉಂಡು ಬ್ಯಾಗ್ ಬರ್ಚಿ ಬೇರೆ ಇಂದು ಇಲ್ಲ ಏನಾಯ್ತಾ ಗೊಬ್ಬುಣ ಬಿಡ್ತು ಬೇದಾಳು ಅಜ್ಜಿ. ಫುಲ್ ಅಡೆ ಮುಟ್ಟಲ್ಲ ಗೊಬ್ಬು ಇರೋ ಪೇಪರ್ ಉಂಟು ಕಮ್ಮಿ ಕಮ್ಮಿ ಉಂಡು ಉಂಟು. ಆಯ್ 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 ಮಾತು ಫ್ರೆಂಡ್ಸ್ ಅಣ್ಣ ಪೋ ಯಾವ ಫ್ಯಾನ್ ಫೇಮಸ್ ಏ ಬಾರ ಆ ಮೂಲೊಂಜಿ ದೊಂಬುತ್ತಲೆ ಜನ ಅಲ್ಪ ಪೂರ ಕಾಲೇಜ್ ಸ್ಟೂಡೆಂಟ್ ನಕ್ಲಲ್ಲಿ ಗಣೇಶ ದೇವರ ದರ್ಶನ ವಾರ್ಷಿಕದ ಗಣಪತಿ ಅಂತ ಪೋದು ಭತ್ತ ದರ್ಶನದ ಮಾತು ಪೋಂದಿಲ್ಲ ಫ್ರೆಂಡ್ಸ್ ಪೂರ ಸಕಲ ಜನ ಪೋಂದಿಲ್ಲ ಇತ್ತು ಸಂತದಲ್ಲಿ ಪೋಂದಿಲ್ಲ ಆಡ್ತೀಯಾರ ಅದೇ ಬೋರ್ಡ ಸಕಲ ಜೀವೋ ಗೊಂಬೆ ಬರೋ ನೀರೇ ಬೋಡಿಯ ಪಕಾಡೊಂಜಿ ದೊಂಬುಗು ಬಲಿ ಬರೋಂದಿಲ್ಲ ನಮ್ಮ ಅತ್ತ ಇಯರಿಂಗ್ ಒಂಜಿ ಒಂದೇ ಬೊಚ್ಚಿನವರೆ ಬೇರೆ ಇಂದು ಇಲ್ಲ ಏನಾಯ್ತಾ ಗೊಬ್ಬುಣ ಬಿಡ್ತು ಬೇದಾಳು ಅಜ್ಜಿ ಉಂಡ ಬೇತ ಡ್ರೆಸ್ ಅವ್ವೇ ಉಂಡು ಅದು ಬೇತ ಏರಿತ್ತಿತ್ತೆ ಅಣ್ಣನ ಎಲ್ಲ ಮೀನ ಅಂಡ ಬತ್ತನ ಅಮ್ಮನೊಟ್ಟಿಗೆ ದೊಂಬು ಕಾಪುಜಿ ಏರ್ಲ ಪರ್ಚೇಸ್ ಬಂಚು ಪಕ್ಕ ಕಾಡೆ ಕಡ್ದು ಕಂಚಿಜಿ ಪೋಂದುಲ್ಲೇರು ತುಲೆ ಪೂರ ತೂಂದುಲ್ಲ ಕಂಚಿನ ಉಂಡು ಅಣ್ಣ ದೆತ್ತು ದೆತ್ತು ಈ ಕೊರ್ಪ ಕಾಸ್ತಕಲೆ ಮಾತಾ ಕಲ್ದು ಮಾರ ಜಾಯ್ಡ್ ಅವು ಎಲ್ಲ ತಂದಿರು ಪಕ್ಕಡೆ ಜಸ್ಟ್ ಒಣಸಿ ತಿಂದ್ರೆ ಬೈದ ಇತ್ತೆ ತಿಂದಾನು ಪಾನಿಪುರಿ ಪೂರ ಇತ್ತೆ ನಾನು ಜ್ಯೂಸ್ ಬಾರ ಗೋಪುನ ಕುದೋಗಿ ಸಂತೆ ತಗೊಂಡು ಮತ್ತೆ ಮುಳ್ಳ ತುಯರ್ ಬೈದ ಏರಿಗಿದೆ ಪೆರೆ ಇದಾಡ್ಕ ನಮ್ಮ ಬಾಸ್ ಅಂತ ಬಾಯ್ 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 ಅಂದ್ ಬಾ ಅಂಡ್ ಬಾ ಒಣಸಿಜ್ಜಂಡೆ ಅನಸೆಲ್ಲ ಮೂಲ್ ಪೊಕ್ಕಡೆ ಎಂಕ್ಲೆ ಪೂರ ಆಸ್ತೋಪಾಯ ಶೀಂಬಲ್ ಮರ್ಯಾದೆ ತಂದಲ್ಲ ಯಾವ ಒಣಸಿ ಬೈತ ಅವ ವಿತ್ತೆ ಪೋಪುಂಡ ನಬ್ಬ ದೊಂಬುಡ ಇಜ್ಜಿ ಬೋನಸ್ ಅಂಚಿತ್ತೆ ನಮ್ಮ ಹೋಟೆಲ್ ವೆಜ್ ಅಂಚಿತ್ತೆ ಒಣಸಿ ಬೈದ. ಅಡ್ಡೆ ಉಂಟು ಜಾಸ್ತಿ ಅದು ಜೇರ್ಲ ತಿನ್ಪುಜಿ ಜಾಸ್ತಿ ಮಸ್ತ್ ಮಸ್ತ್ ವರ್ಷಿತನು ಬಂದಿದ್ದಾಳೆ ಪೋದು ಬತ್ತ ಯಪ್ಪ ಪೋ ಮುರೈಂದಕ್ಕೆ ಪೋಡು ನಿನ್ನೆ ನೇರ ಮೈದಾನಕ್ಕೆ ಅಂಚೆಂಕ್ಲೆ ಫುಲ್ ಡೇ ಇತ್ತಿನ ಕಾರಣ ಪೋರಾಜಿ ಒಂಚೂರು ಹಾಫ್ ಡೇ ಅದು ಪೋದು ಬತ್ತ ಎಲ್ಲ ಗಾಂಡ ಲಾಸ್ಟ್ ಅಂಚೆ ಅದು ಇನ್ನೊಂದು ಪೋದು ಬತ್ತೀನಿ ಎಲ್ಲ ತೋಡು ಆಂಡ ನೈಟ್ ಪೋಡು ಬರ್ಸೆ ಜನ ಪೋಡು ಬರ್ಸೆತ್ತಿನ ಪಾಯರಂತ ಆಪುಜಿ ಅದು ದೂರ ಉಂಡು ಅಂಚದು ಅಪ್ಪ ಭಾಷೋಕ್ತ ಗಣಪತಿ ಖುಷಿ ಆಡೋರ ತೂದು ಜನ ಮಸ್ತ್ ಇತ್ತು ಸ್ಟೂಡೆಂಟ್ ನಕ್ಲೆ ಜಾಸ್ತಿ ಇಲ್ಲೇರು ದೊಂಬದ ಫುಲ್ ದೊಂಬ ದೊಂಬಗಂತ ಸಂತೆ ತಿರ್ಗೇರ್ನ ಆತಿಜಪ್ಪ ದೊಂಪಣ್ಣ ಅಂಚು ದೊಂಬಿತ್ತಿಡೀನಿ ಅಂಚ ಸಂತೆ ಬರೋ ತಿರ್ಗೊಂಡ ಬಯ್ಯನ ಅವಡಪ್ಪ ಕಂಡು ಖುಷಿ ಮಸ್ತ್ ಸಂತೆ ಉಂಡು ಕೊಳ್ಳೋದ ಮಾತ್ರ ಜಾಸ್ತಿ ಅವೇ ಚಪ್ಪಲ್ ಡ್ರೆಸ್ ಜೋಕುಲ ಗೊಬ್ಬುಣ ನೆಪ್ಪುಣ ಆತೆ ನಮ್ಮ ಒಂಚೂರು ಪೋದು ಪೂರ ಬತ್ತ ಬುಕ ಬೇಗ ಬತ್ತ ಫ್ರೆಂಡ್ಸ್ ಹಾಕ್ಲೆ ಪೂರ ಚೂರು ದೂರ ದೂರ ಹಾಕ್ಲಿ ಪೋದು ಎತ್ತನಾಗ ಲೇಟ್ ಆಪುಂಡು ಪಂದು ಪೋ ಬೇಗ ಪೋದು ಬತ್ತ ಪೊಂತಿಂಕಂತೂರು ಬಚ್ಚಿದ ಪೋಂಡು ಪೋದು ಚಲ ಪೂರಾ ಇಡೀ ಯಾವ್ದು ಪೋತರು ಪಪ್ಪ ಚಿತ್ತೆ ನನ್ನ ಡ್ರೆಸ್ ಚೇಂಜ್ ಮಾಡಿ ಚೂರು ರೆಸ್ಟ್ ಮನ್ಪೋಡು ಅಂಚ ತಂಬುಗೆ ಬೋದು ಬತ್ರ ಅಂಚ ನಿದ್ರೆ ಆಡ್ಬಿಡು ಬೂರನ್ ಗಂಧ ಹಾಪುಡು ಅಂಚೆ ಆಮ್ತುಂಡು ಹೊರ ಎತ್ತುಗಂದೆ ಪಾಂಬಿ ಒಂಚೂರು ಹಾಪುಣೆ ಮುಲ್ಪ ಅಂಚ ಅದು ಓದೊಂಜಿ ಬತ್ತ ಪಿದೈ ಬಾಯರೆ ಓಟೆ ಬೇ ಅಹಂಕಾರನೇ ಪೋಲ ಪೋಪು ಜನ ಬಗಾಲುಂಡು ಎಡ್ಡೆ ದುಂಬುಂಡು ತುಲಿ ಬೇನತ್ತನ ಬಾರಿ ಇದು ಕೊಡ್ತು ನಾನು ಚಿರು ಬೇಲೆ ಬಂದು ಅಂಚ ಅದು ಈ ಲಾಗ್ ನೆಂಡು ಬಂತಂದ್ರೆ ನಿಕ್ಲೆ video please subscribe, like, share, play. Bye.